ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಏರು ಸರ್ವರ ಸದ್ಗತಿ ಮಲ್ಪುನ ಜೀವನ್ ಮುಕ್ತಿ ದಾತಾದುಲ್ಲೆರು ಆ ರೀತೆ ತಮ್ಮ ಅಪ್ಪಾದುಲ್ಲೆರು ನಿಕುಲಾರ್ನ ಸಂತಾನಾದುಲ್ಲರ ಐದವರ ಏತೊಂಜಿ ನಶೆಪ್ಪುಂಡು. ಪ್ರಶ್ನೆ: ವಾ ಜೋಕ್ಲನ ಬುದ್ಧಿಡು ಬಾಬನ ನೆನಪು ನಿರಂತರವಾದ ಉಂತೆರೆ ಸಾಧ್ಯಜ್ಜಿ? ಉತ್ತರ: ಏರಿಗೆ ಸಂಪೂರ್ಣ ನಿಶ್ಚಯ ಇಜ್ಜೋ ಅಕಲ್ನ ಬುದ್ಧಿಡು ನೆನಪು ಸ್ಥಿರವಾದ ಉಂತುಜಿ. ಎಂಕಲೆ ಗೇರು ಕಲ್ಪವೇರು ಪನ್ಪು ನೆನೆ ತೆರಿಯೊಂದಿಜ್ಜಿ ಪಂದಿತ್ತಂಡ ಏರನ್ನು ನೆನಪು ಮಲ್ಪೇರು. ಏರು ಯಥಾರ್ಥವಾದ ತೆರಿಯೊಂದು ನೆನಪು ಮಲ್ಪೇರು ಅಕಲ್ನ ವಿಕರ್ಮಲೆ ವಿನಾಶ ಆಪುಂಡು. ಬಾಬನೆ ಸ್ವಯಂ ಬತ್ತದು ತಮ್ಮ ಇಲ್ಲಲ್ದ ಯಥಾರ್ಥ ಪರಿಚಯನ್ನು ತೆರಿಪವೇರು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥ ಅಂತೂ ಸದಾ ಜೋಕ್ಲಿಗೆ ನೆನಪುಪ್ಪುಂಡು. ಎಂಕುಲ ಆತ್ಮಾದುಲ್ಲ ಎಂಕುಲ ಇಲ್ಲು ನಿರ್ವಾಣಧಾಮ ಅತ್ತಂಡ ಮೂಲವತನವಾದುಂಡು. ಬಾಕಿ ಭಕ್ತಿ ಮಾರ್ಗೋಡು ಏರು ಮಾತ ಮನುಷ್ಯರು ಪುರುಷಾರ್ಥ ಮಲ್ಪಿರು ಅಕ್ಲಿಗೆ ಒಲ್ಪ ಪೋಡು ಪಂದ್ ತೆರೆದಿಜಿ. ಸುಖ ಒಯ್ಟುಂಡು ದುಃಖ ಒಯ್ಟುಂಡು ಪನ್ಪುನ ದಾಲ ಗೊತ್ತುಜ್ಜಿ. ಯಜ್ಞ ತಪ ದಾನ ಪುಣ್ಯ ತೀರ್ಥ ಯಾತ್ರೆಂಡು ಮಲ್ತೊಂದು ನಲ್ಲ ತೀರ್ಥ ತೊಂದೆ ಬರ್ಪಿರು. ಇತ್ತೆ ಜ್ಞಾನ ತಿಕ್ಕದಿಂದ ಐನಿರ್ತವರ ಭಕ್ತಿ ಮಾತಲ ಉಂದುದು ಪೋಪುಂಡು. ಮುಲ್ಪ ಗಂಟೆ ಜಾಗಂಟೆ ಹಾಕುನ ವಾತಾವರಣ ಮಾತಲ ಸಮಾಪ್ತಿ. ಹೊಸ ಪ್ರಪಂಚ ಬೊಕ್ಕ ಪರತ್ ಪ್ರಪಂಚಡು ಅಂತರ ಅಂತೂ ಉಂದತ್ತೆ. ಹೊಸ ಪ್ರಪಂಚ ಪಾವನ ಪ್ರಪಂಚ ಆದುಂಡು. ನಿಕ್ಲು ಜೋಕ್ಲ ಬುದ್ಧಿಡು ಸುಖಧಾಮ ಉಂಡು. ಸುಖಧಾಮಗು ಸ್ವರ್ಗ ಪಂದು ದುಃಖಧಾಮಗು ನರಕ ಪಂದು ಪನೊಡಾಪುಂಡು. ಮನುಷ್ಯರು ಶಾಂತಿನ ಇಷ್ಟ ಮಲ್ಪಿರ ಅಂಡ ಶಾಂತಿಧಾಮಗು ಏರ್ಲ ಪೋಯರೆ ಸಾಧ್ಯ ಜೈಕಾದೆ ಬಾಬಾ ತೇರಿಪೋಯರು. ಯಾನು ಭಾರತಡು ಬರ್ಪುನ ಮುಟ್ಟಗಲ ಎನ್ನ ವಿನಃ ನಿಕುಲು ಜೋಕುಲು ಪೋಯರೆ ಸಾಧ್ಯ ಇಜ್ಜಿ. ಭಾರತಡೆ ಶಿವ ಜಯಂತಿದ ಗಾಯನ ಮುಂಡು ಐದವರ ನಿರಾಕಾರ ಬಾಬಾ ಅವಶ್ಯವಾದ ಸಾಕಾರಡು ಬತ್ತದು ಪೊಡತೆ. ಶರೀರ ಎಜ್ಜಂದೆ ಆತ್ಮ ಎಂಚಿನ ಆಂಡಲ ಮಲ್ಪೆರೆ ಸಾಧ್ಯನೆ. ಶರೀರ ಎಜ್ಜಂದೆ ಎತ್ತಂಡ ಆತ್ಮ ತಿರ್ಗೊಂದುಪ್ಪುಂಡು. ನಾನೊಂಜಿ ಶರೀರೊಡ್ಲ ಪ್ರವೇಶ ಮಲ್ತು ಬಿಡ್ಪುಂಡು. ಕೆಲವು ಆತ್ಮ ಎಡ್ಡೆ ಆದುಪ್ಪಿರು, ಕೆಲವರು ಚಂಚಲರಾದುಪ್ಪಿರು. ಅಂಚಿನ ಆತ್ಮ ಒರಾನೆ ತವೆತ ತವೆತ್ತಲೆಕ ಮಲ್ತು ಬುಡ್ಪೇರು ಪಂಡ ಕಾವಳಿ ತಲೆಕ. ಆತ್ಮಗು ಶರೀರ ಅಂತ ಅವಶ್ಯವಾದ ಬೋಡು. ಅಂಚನೆ ಪರಮಪಿತ ಪರಮಾತ್ಮಗಳ ಶರೀರ ಜಂದೆತ್ತಂಡ ಭಾರತಡು ಬತ್ತಿ ಇಂಚಿನ ಮಲ್ಪೇರು. ಭಾರತನೇ ಅವಿನಾಶಿ ಖಂಡವಾದುಂಡು. ಸತ್ಯಗೊಟ್ಟು ಒಂಜೇ ಭಾರತ ಖಂಡ ಎತ್ತಂಡು ಬೊಕ್ಕ ಮಾತ ಖಂಡಲು ವಿನಾಶ ಆದ ಬುಡ್ಪುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಎತ್ತನು ಪಂದು ಪನ್ಪೆರ ಆಂಡ ಇನಿ ಮನುಷ್ಯರು ಆದಿ ಸನಾತನ ಹಿಂದೂ ಧರ್ಮದಕುಲು ಪಂದು ಪನ್ಪೆರು. ವಾಸ್ತವಡು ಸುರುಟು ಏರ್ಲ ಹಿಂದೂಲಿಜ್ಜಾಂಡು ದೇವಿ ದೇವತೆಲಿತ್ತೇರು. ಯುರೋಪಿದಕುಲು ತಮ್ಮ ಅಕಲೇನು ಕ್ರಿಶ್ಚಿಯನ್ನೇರು ಪಂದು ಪನೋನೇರು ಹೊರತು ಯುರೋಪಿಯನ್ನೇರು ಧರ್ಮದಕುಲು ಪಂದು ಪನೋನುಜೇರು. ಆಂಡ ಈ ಹಿಂದೂ ಸ್ಥಾನಡುಪ್ಪುನಕ್ಲೇನು ಮಾತ್ರ ಹಿಂದೂಲು ಪಂದು ಪಂಡದು ಬಿಡುಪೇರು. ವಾ ದೈವಿ ಧರ್ಮ ಶ್ರೇಷ್ಠವಾದಿತ್ತಂದು ಅಕುಲೆ 84 ಜನ್ಮಡು ಬರಂದು ಧರ್ಮ ಭ್ರಷ್ಟ ಆದ ಬಿಡ್ತೇರು. ದೇವತಾ ಧರ್ಮದಕ್ಲಿಗೆ ಮುಲ್ಪ ಧರ್ಮದಕ್ಲೆ ಮುಲ್ಪಗು ಬರ್ಪೇರು. ಒಂಜಿ ವೇಳೆ ನಿಶ್ಚಯ ಇಜ್ಜಿ ಬಂದಿತ್ತಂಡಾಕಲು ಧರ್ಮ ಈ ಧರ್ಮದಕಲು ಅತ್ತು ಪಂದು ತೆರಿಲೆ ಭಲೆ ಮುಲ್ಪ ಕುಲ್ದಿತ್ತಂಡಲ ಸಹ ಆಕಲಿಗೆ ಅರ್ಥ ಆದುಪ್ಪುಜ್ಜಿ. ಅಂಚಿನಕಲು ಸತ್ಯಗೊಟ್ಟು ಪ್ರಜೆಕುಲೆಡ್ಲ ಕಡಿಮೆ ಪದವಿಯನ್ನು ಪಡೆಪರು. ಮಾತೆರ್ಲ ಸುಖ ಶಾಂತಿನೇ ಇಷ್ಟ ಮಲ್ಪೆರ ಅಂಡ ಅವು ಸತ್ಯಗೊಟ್ಟು ಉಪ್ಪುಂಡು. ಮಾತೆರ್ಲ ಸುಖಧಾಮುಡು ಪೋಯರೆ ಸಾಧ್ಯ ಇಜ್ಜಿ. ಮಹತ ಧರ್ಮದಕಲು ತಮ್ಮ ತಮ್ಮ ಸಮಯಡು ಬರ್ಪಿರು. ಮಸ್ತ್ ಧರ್ಮಲುಂಡು. ವೃಕ್ಷ ವೃದ್ಧಿಯಾಂದು ಉಪ್ಪುಂಡು. ವೃಕ್ಷದ ಮೂಲ ಬುಡ ದೇವಿ ದೇವತಾ ಧರ್ಮ ಅದುಂಡು. 5 ಪಕ್ಕ ಮೂಜಿ ಕವಲು ಪುಡ ಉಂಡು. ಇದು ಸ್ವರ್ಗದಂತೂ ಉಪ್ಪುಜಿ. ದ್ವಾಪರೊರ್ದು ಪತದು ಈ ಮೂಜಿ ಪೊಸ ಧರ್ಮಲು ಸ್ಥಾಪನೆ ಆಪುಂಡು. ಇಂದಕ್ಕೆ ವಿಭಿನ್ನ ಮಾನವ ವಂಶ ವೃಕ್ಷ ಪಂದು ಲೆಪ್ಪೊಡಾಪುಂಡು. ವಿರಾಟ ರೂಪನೆ ಬೇತೆ ವಿಭಿನ್ನ ಧರ್ಮದ ವೃಕ್ಷನೆ ಬೇತೆಯಾದುಂಡು. ಭಿನ್ನ ಭಿನ್ನ ಪ್ರಕಾರದ ಮನುಷ್ಯರುಳ್ಳೇರು. ನಿಕಲಿಗೆ ತೆರಿದುಂಡು ಎತ್ತೊಂಜಿ ಧರ್ಮಲುಂಡು. ಸತ್ಯಯುಗದ ಆದಿಡು ಒಂಜೆ ಧರ್ಮ ಇತ್ತನು. ಹೊಸ ಪ್ರಪಂಚೋಡು ಇತ್ತನು. ಭಾರತನೇ ಪ್ರಾಚೀನ ಸ್ವರ್ಗವಾದಿತ್ತನು. ಮಸ್ತ್ ಸಾಹುಕಾರಾದಿತ್ತನು ಬಂದು ವಿದೇಶಿಯರುಗಳ ಗೊತ್ತುಂಡು. ಆಯ್ನರ್ದಾರ ಭಾರತಗೂ ಮಸ್ತ್ ಗೌರವ ತಿಕ್ಕೊಂಡು. ಎರಾಂಡಲ ಸಾಹುಕಾರ ಇತ್ತಿನಕುಲು ಬಡವರಾದ ಬುಡಿಯರಡ ಅಕ್ಲ ಮಿತ್ತು ಮಾತೆರಗಳ ದಯ ಬರ್ಕೊಂಡು. ಅಂಚನೆ ಭಾರತ ಪಾಪ ಎಂಚಿನಾದು ಬುರ್ತುಂಡು. ಇಂದು ಸಹ ನಾಟಕಡು ಪಾತ್ರ ಉಂಡು. ಮಾತೆರ್ದಲ ಹೆಚ್ಚಿನ ದಯರುದೆ ಈಶ್ವರನದುಂಡು ಪಂದು ಪನ್ಪೇರು. ಬೊಕ್ಕ ಅಕಲು ಭಾರತಡೆ ಬರ್ಪಿರ ಐದವರ ಬಡವರ್ನ ಮಿತ್ತು ಸಾಹುಕಾರರೇ ದಯ ತೋಜಿಪವಿರತ್ತೆ. ಬಾಬಾ ಬೇಹದ್ದ ಸಾಹುಕಾರ ಸರ್ವರ ಶ್ರೇಷ್ಠ ಆದ ಮಲ್ಪುನಾರಾದುಲ್ಲೇರು. ನಿಕುಲು ಏರ್ನ ಜೋಕ್ಲಾದುಪ್ಪುರೋ ಆ ನಶೆಪ್ಪುಂಡು. ಪರಂಪಿತ ಪರಮಾತ್ಮ ಶಿವಗ್ ಎಂಕುಲು ಸಂತಾನಾದುಲ್ಲ ಅರೆನೆ ಜೀವನ್ಮುಕ್ತಿದಾತ ಸದ್ಗತಿದಾತ ಪಂದು ಪನ್ಪೇರು. ಸುರುಸುರುಕು ಸತ್ಯಗುಟ್ಟು ಜೀವನ ಮುಕ್ತಿ ಇಪ್ಪುಂಡು ಮುಲ್ಪಂತು ಜೀವನ ಬಂಧನವಾದುಂಡು ಭಕ್ತಿ ಮಾರ್ಗಡು ಬಾಬಾ ಇಂಕ್ಲೇನು ಬಂಧನೊಡ್ದು ಬುಡುಪಲೆ ಪಂದು ಲೆಪ್ಪೇರು ನಿಕ್ಲಿತೆ ಈ ರೀತಿ ಲೆಪ್ಪೆರೆ ಸಾಧ್ಯಜ್ಜಿ ನಿಕ್ಲೆಗ್ ತೆರಿದಿರುವ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಆರೆ ಇಡೀ ವಿಶ್ವದ ಇತಿಹಾಸ ಭೂಗೋಳದ ಸಾರನ್ನು ತೆರಿಪಾಂದುಲ್ಲೇರು ಜ್ಞಾನ ಪೂರ್ಣ ಆದುಲ್ಲೇರು ಮೇರ್ಲಾ ಪನ್ಪೇರು ಯಾಂದಾನೆ ಭಗವಂತೆತ್ತು ನಿಕ್ಲು ದೇಹೊರ್ದು ಭಿನ್ನ ದೇಹಿ ಅಭಿಮಾನ್ಯ ಆವಡಾಪುಂಡು ಇಡೀ ಪ್ರಪಂಚನು ತನ್ನ ಶರೀರನು ಮರಪೊಡಾಪುಂಡು ಈ ಬ್ರಹ್ಮಲ ಭಗವಂತೆತ್ತು ಮೇರೆಗೆ ಬಾಪ್ತಾದ ಪಂದು ಪನ್ಪೇರು ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೇರು ಈ ಬ್ರಹ್ಮನವುಲ ಪರತ್ತು ಪತಿತ ಶರೀರವಾದುಂಡು ಮಹಿಮೆ ಮಾತಲ ಒರಿ ಬಾಬನನೆ ಆದುಂಡು ಆರ್ನೊಟ್ಟಿಗೆ ಬುದ್ಧಿ ಯೋಗುಂಡು ದೀವಡಾಪುಂಡು ಅಪಗನೆ ಪಾವನ ಅಪರ ಇಜ್ಜಂದೆತ್ತಂಡು ಏಪಗಲ ಪಾವನೆಯರ ಸಾಧ್ಯ ಇಜ್ಜಿ ಬೊಕ ಅಂತಿಮಡು ಲೆಕ್ಕಾಚಾರಣ ಮುಗಿತಿದ್ದು ಶಿಕ್ಷಣ ಅನುಭವಿಸಿದು ಪೋಪರ್ ಭಕ್ತಿ ಮಾರ್ಗಡ ಹಂಸೋ ಸೋ ಹಂನ ಮಂತ್ರನು ಕೇನೊಂದು ಬೈದರು ಯಾನ್ ಯಾನ್ ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಪನ್ಪುನ ತಪ್ಪು ಮಂತ್ರವೇ ಪರಮಾತ್ಮರದು ವಿಮುಖಾದ ಮಲ್ತು ಮಲ್ಪುನಂಚಿನಾದುಂಡು ಬಾಬಾ ತೀರ್ಪೇರು ಜೋಕ್ಲೆ ಪರಮಾತ್ಮನೇ ಆತ್ಮ ಪಂದು ಪನ್ಪುನ ತಪ್ಪಾದುಂಡಿ ತನಿಕುಲು ಜೋಕ್ಲೆಗ್ ವರ್ಣದ ರಹಸ್ಯಂ ತೆರಿಪೋಡಾಪುಂಡು ಎಂಕುಲು ಬ್ರಾಹ್ಮಣ ಆದುಲ್ಲ ಐದು ಬಕ್ಕ ಎಂಕುಲೆ ದೇವತೆಯರ ಪುರುಷಾರ್ಥ ಮಲ್ಪ ಐದು ಬಕ್ಕ ಎಂಕುಲೆ ದೇವತೆಯಾದ ಕ್ಷತ್ರಿಯ ವರ್ಣುಡು ಬರ್ಪ ಎಂಕುಲು ಎಂಚ 84 ಜನ್ಮನು ಪಡೆಪ ವಾ ಕುಲೊಟ್ಟು ಪಡೆಪ ಬಂದು ಏರುಗಳ ತೆರಿದಿಜಿ ಇತ ನಿಕ್ಲೆ ಕರ್ತಾದುಂಡು ಎಂಕುಲು ಬ್ರಾಹ್ಮಣ ಆದುಲ್ಲ ಶಿವಬಾಬಾ ಬ್ರಾಹ್ಮಣನತ್ತು ನಿಕುಲೆ ಈ ವರ್ಣುಡು ಬರ್ಪರು ಇತ ಬ್ರಾಹ್ಮಣ ಧರ್ಮುಡು ನಿಕ್ಲೆನು ದತ್ತು ಮಲ್ತೋನಡಾಪುಂಡು ಶಿವಬಾಬನ ಮೂಲಕ ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಆದುಲ್ಲಾರು ಇಂದು ಸಹ ನಿಕ್ಲೆ ತೆರಿದುಂಡು ನಿರಾಕಾರಿ ಆತ್ಮಲು ಮೂಲತಃ ಈಶ್ವರ್ಯ ಕುಲತಕ್ಲಾದುಲ್ಲೇರು ನಿರಾಕಾರಿ ಪ್ರಪಂಚದ ನಿವಾಸಿ ಆದುಲ್ಲೇರು ಐದು ಬಕ್ಕ ಸಾಕಾರ ಪ್ರಪಂಚದ ಬರ್ಪೇರು ಪಾತ್ರನ ಅಭಿನಯ ಮಲ್ಪರೆ ಬರೋಡಾಪುಂಡು ಅಲ್ಪೊರ್ದು ಎಂಕುಲು ದೇವಿ ದೇವತಾ ಕುಲೊಟ್ಟು ಎನ್ಮ ಜನ್ಮನು ದೆತ್ತೊಂಡ ಐದು ಬಕ್ಕ ಕ್ಷತ್ರಿಯ ವೈಶ್ಯ ಕುಲೊಟ್ಟು ಬೈದ ಇತ ಬಾಬಾ ತೆರಿಪವರು ನಿಕುಲು ದೈವಿ ಕುಲೊಟ್ಟು ಐದು ಬಕ್ಕ ಕ್ಷತ್ರಿಯ ಕುಲೊಟ್ಟು ಏತೇತಿ ಜನ್ಮನು ದೆತ್ತೊಂದ ಪನ್ಪುನ ತೆರಿಪವರು 84 ಜನ್ಮದ ಚಕ್ರವಾದುಂಡಿ ಜ್ಞಾನ ನಿಕುಲ ವಿನಃ ಬೇತೇರೆಗಳ ತಿಕ್ಕೆರೆ ಸಾಧ್ಯ ಏರಿ ಧರ್ಮದ ಕ್ಲಾದುಲ್ಲೇರೋ ಆಕುಲು ಇಡೆಗೆ ಬರ್ಪೇರು ರಾಜಧಾನಿ ಸ್ಥಾಪನೆಯ ಒಂದುಂಡು ಕೆಲವರು ರಾಜರಾಣಿ ಕೆಲವರು ಪ್ರಜೆಕಲಾಪೇರು ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣ the first second ಇಂಚ ಎನ್ಮ ಪೀಳಿಗೆಲು ನಡಪುಂಡು ಐದು ಬಕ್ಕ ಕ್ಷತ್ರಿಯ ಧರ್ಮೊಡ್ಲ ಇಂದು ಈ ರೀತಿ ನಡಪುಂಡು ಇಂದು ಮಾತ ಪಾತ್ರನು ಬಾಬಾ ತಿರುಪತಿ ಕೊರ್ಪೇರು ಜ್ಞಾನ ಸಾಗರೆ ಬೈನಗ ಭಕ್ತಿ ಮುಕ್ತಾಯ ಆಪುಂಡು ರಾತ್ರಿ ಸಮಾಪ್ತಿಯಾನಗ ದಿನ ಆಪುಂಡು ಅಲ್ಪ ಹೂವೆ ಪ್ರಕಾರದ ತಿರುಗಾಟ ಉಪ್ಪುಜಿ ವಿಶ್ರಾಂತಿಯೇ ವಿಶ್ರಾಂತಿ ಹೂವೆ ಗಲಾಟೆ ಉಪ್ಪುಜಿ ಇಂದು ಸಹ ನಾಟಕಡು ಮಲ್ತದಂಡು ಭಕ್ತಿ ಮುಗ್ಗಿನ ಸಮಯಡೆ ಬಾಬಾ ಬರ್ಪೇರು ಮಾತೆರ್ಲ ಪಿರ ತಿರುಗದು ಅವಶ್ಯವಾದ ಪೋಡಾಪುಂಡು ಐದು ಪಕ್ಕ ನಂಬರ್ 1 ತಿರ್ತಿ ಜಪ್ಪೇರು ಕ್ರೈಸ್ಟ್ ಬನ್ನಗ ಅರ್ನ ಧರ್ಮದಾಕಲು ಅಕಲ್ನ ಪಿರಾಡು ಬರ್ಪೇರು ಇತ್ತೆ ತುಲೆ ತೊಂಜಿ ಜನ ಕ್ರಿಶ್ಚಿಯನ್ನರುಲ್ಲೇರು ಜ್ಞಾನೊರ್ದು ಸದ್ಗತಿಯಾಪುಂಡು ರಾಜಯೋಗನು ಬಾಬಾ ಕಲ್ಪವೇರು ಭಕ್ತಿಡು ಎಂಚಿನಲ ಇಜ್ಜಿ ಹಾ ದಾನ ಪುಣ್ಯನು ಮಲ್ಪಾವೇರು ಪಂದಿತ್ತ ಅಲ್ಪ ಕಾಲಕ್ಕಾದ ಸುಖ ತಿಕ್ಕೊಂಡು ರಾಜ್ಯರೆಗಳ ಸಹ ಇಂದು ಕಾಗವಿಷ್ಟ ಸಮಾನ ಸುಖ ಬಂದು ಸನ್ಯಾಸಿಲು ವೈರಾಗ್ಯ ಕನಪವಿರು ಇತನಿಕುಲು ಜೋಕ್ಲೆಗ್ ಬೇಹದ್ದ ವೈರಾಗ್ಯನು ಕಲ್ಪವಡಾಪುಂಡು ಇಂದು ಪರತು ಪ್ರಪಂಚವಾದುಂಡು ಇತ್ತೆ ಸುಖಧಾಮನು ನೆನಪು ಮಲ್ಪುಲೆ ಐದು ಬಕ್ಕ ಶಾಂತಿಧಾಮದ ಮೂಲಕ ಮುಲ್ಪ ಬರುಡಾಪುಂಡು ದಿಲ್ವಾಡ ಮಂದಿರಡು ತಪ್ಪಂದೆ ನಿಕಲ್ನ ಈ ಸಮಯದ ನೆನಪಾರ್ಥ ಉಂಡು ಪಂಡ ಒಂಚೂರು ತಪ್ಪಂದೆ ನಿಕಲ್ನ ನೆನಪಾರ್ಥ ಉಂಡು ತೀರ್ಥಗ್ ತಪಸ್ಸುಡು ಕುಲ್ದಾರು ಮಿತ್ತು ಸ್ವರ್ಗ ಉಂಡು ಇಜ್ಜಂದಿತ್ತನ ಸ್ವರ್ಗ ಬೊಕ ಒಲ್ಪ ತೊಜ್ಪವನಿ ಮನುಷ್ಯ ಶರೀರ ಬುಡ್ನಾಗ ಸ್ವರ್ಗಸ್ಥಾಯರು ಪಂದು ಪನ್ಪೇರು ಮಿತ್ತು ಸ್ವರ್ಗ ಉಂಡು ಪಂದು ತೇರಿಪೇರು ಆಂಡ ಮಿತ್ತು ದಾಲ ಇಜ್ಜಿ ಭಾರತನೇ ಸ್ವರ್ಗ ಭಾರತನೇ ನರಕವಾದುಂಡು ಈ ಮಂದಿರ ಪೂರ್ಣ ನೆನಪಾರ್ಥ ಆದುಂಡು ಈ ಮಂದಿರ ಇಂಚಿನ ಮಾತಲ ಐದು ಬೊಕ್ಕ ಆಪುಂಡು ಸ್ವರ್ಗೋಡು ಭಕ್ತಿ ಪೂಜಿ ಅಲ್ಪ ಸುಖನೆ ಸುಖ ಉಪ್ಪುಂಡು ಬಾಬಾ ವತದಿ ಈ ರಹಸ್ಯ ಮಾತೆಲ್ಲ ತೇರಿಪೇರು ಬೊಕ ಮಾತ ಆತ್ಮದ ಪುದರ್ನ ಬದಲಾವಣೆ ಮಲ್ಪೇರು ಬದಲಾವಣೆ ಆಪುಂಡು ಆಂಡ ಶಿವನ ಪುದರ್ ಬದಲಾಪುಜಿ ಅರೆಗ್ ಆರ್ನನೆ ಆ ನಂಚಿನ ಶರೀರ ಜೈದವರ ಶರೀರ ಇಜ್ಜಂದೆ ಎಂಚ ಓದವನು ಪ್ರೇರಣೆದ ಪಾತ್ರಂತೂ ಅತ್ತು ಪ್ರೇರಣೆದ ಅರ್ಥ ಆದುಂಡು ವಿಚಾರ ಮಿತ್ತಿರ್ದು ಪ್ರೇರಣೆ ಕೊರಿಯರ್ಡ ಬತ್ತದು ಮುಟ್ಟುದು ಬಿಡ್ಪೇರು ಪಂದತ್ತು ಇಂದೆಟ್ಟು ಒವ್ವೆ ಪ್ರೇರಣೆದ ಪಾತೆರಿಜ್ಜಿ ವಾ ಜೋಕುಲೆಗ್ ಬಾಬನ ಪೂರ್ಣ ಪರಿಚಯ ಇಜ್ಜಿ ಪೂರ್ಣ ನಿಶ್ಚಯ ಇಜ್ಜಿ ಬಂದಿತ್ತಂಡಾರ್ನ ಬುದ್ಧಿರು ನೆನಪುಲ ಸಹ ಉಂದುಜಿ ಎಂಕ್ಲೆಗ್ ಏರು ಕಲ್ಪ ಒಂದುಲ್ಲೇರು ಪನ್ಪುಣನೆ ಯಾರು ತೆರಿಯೊಂದಿಯೇರು ಪಂದಿತ್ತಂಡ ಏರಣ್ಣೆ ನೆನಪು ಮಲ್ಪೇರು ಬಾಬನ ನೆನಪುರದೆ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು ಏರು ಜನ್ಮ ಜನ್ಮಾಂತರ ಲಿಂಗೋನೆ ನೆನಪು ಮಲ್ಪೇರೋ ಆಕುಲೆ ತೆರಿವೇರು ಬೇರು ಪರಮಾತ್ಮ ಆದುಲ್ಲೇರು ಈ ಲಿಂಗ ಆರ್ನ ಚಿಹ್ನೆಯಾದುಂಡು ಆರು ನಿರಾಕಾರ ಆದುಲ್ಲೇರು ಸಾಕಾರಿಯತ್ತು ಬಾಬಾ ತೆರಿಪವರು ಎಲ್ಲ ಸಹ ಪ್ರಕೃತಿಯ ಆಧಾರವನ್ನು ನೋಡಾಪುಂಡು ಇಜ್ಜಂದಿತ್ತನ ನಿಕ್ಲಿಗೆ ಸೃಷ್ಟಿಚಕ್ರದ ರಾಶಿಯನ್ನು ಎಂಚ ತೆರಿಪವರ್ಲಿ ಇಂದು ಆತ್ಮಿಕ ಜ್ಞಾನವಾದುಂಡು ಈ ಜ್ಞಾನ ಆತ್ಮಗಳಿಗೆ ತಿಕ್ಕೊಂಡು ಇಂದೆಲ್ಲ ಊರಿ ಬಾಬನೆ ಕೊರಡೆ ಸಾಧ್ಯ ಪುನರ್ಜನ್ಮನಂತೂ ಮಾತೆಲ್ಲ ದೇಶನೋಡಾಪುಂಡು ಮಾತಾ ಪಾತ್ರಧಾರಲಿಗೆ ಪಾತ್ರ ತಿಕ್ಕದುಂಡು ಏರ್ಲ ನಿರ್ವಾಣುಡು ಪಾಯರೆ ಸಾಧ್ಯ ಇಜ್ಜಿ ಮೋಕ್ಷನು ಪಡೆಯರೆ ಸಾಧ್ಯ ಇಜ್ಜಿ. ಏರು ನಂಬರ್ 1 ವಿಶ್ವದ ಮಾಲೀಕಾದುಪ್ಪೆರೋ ಆಕುಲು 84 ಜನ್ಮಡು ಬರ್ಪೆರು ಚಕ್ರವನ್ನು ಅವಶ್ಯವಾದ ತಿರುಗೋಡಾಪುಂಡು ಮೋಕ್ಷ ತಿಕ್ಕುನೊಂದಿತ್ತಂಡ ಮನುಷ್ಯರ ತೆರಿವೆರು ಏತೊಂಜಿ ಮತ ಮತಾಂತರಲುಂಡು ವೃದ್ಧಿ ಪಡೆಯೊಂದೇ ಉಪ್ಪೇರು ಏರ್ಲ ಪಿರ ತಿರುಗಿದ ಪೋಪುಜೆರು ಬಾಬನ 84 ಜನ್ಮದ ಕಥೆನ್ ತೆರಿಪೆರು ನಿಕ್ಲು ಜೋಕ್ಲು ಓದುದು ಓದವಡಾಪುನು ಈ ಆತ್ಮಿಕ ಜ್ಞಾನವನ್ನು ನಿಕ್ಲ ವಿನಃ ಬೇತೇರ್ಲ ಕೊರೆ ಸಾಧ್ಯಜ್ಜಿ ಶೂದ್ರಾವಡು ದೇವತೆಯವಡು ಕೊರೆ ಸಾಧ್ಯಜ್ಜಿ ಜ್ಞಾನದ ಅವಶ್ಯಕತೆ ಪೆರೆ ಸತ್ಯಗೊಟ್ಟು ದುರ್ಗತಿ ಉಪ್ಪುಜಿ ಈ ಜ್ಞಾನ ಸದ್ಗತಿಗಾದೆ ಉಂಡು ಸದ್ಗತಿದಾತ ಮುಕ್ತಿದಾತ ಮಾರ್ಗದರ್ಶಕ್ಕೆ ಉರಿಯ ಬಾಬಾದುಲ್ಲೇರು ನೆನಪದ ಯಾತ್ರೆ ಇಜ್ಜಂದ ಏರ್ಲ ಪವಿತ್ರ ಸಾಧ್ಯಜ್ಜಿ ಶಿಕ್ಷೆನು ಖಂಡಿತವಾದ ಅನುಭವಿಸಡಾಪುನು ಪದವಿ ಭ್ರಷ್ಟ ಆದುಪ್ಪುನು ಮಾತೇನ ಲೆಕ್ಕಾಚಾರಗಳು ಸಮಾಪ್ತಿಯವಡತ್ತೆ ನಿಕ್ಲೆಗ್ ನಿಕ್ಲನೆ ಪಾತೆರನು ತೆರಿಪವರು ಬೇತೆ ಧರ್ಮೋಡು ಪಾಯರ ನಿಕ್ಲೆಗ್ ದಾದಾದುಂಡು ಭಾರತವಾಸಿಲೆಗೆ ಈ ಜ್ಞಾನ ತಿಕ್ಕೊಂಡು ಬಾಬಲ ಸಹ ಭಾರತೊಡೆ ಬತ್ತದ ಮೂಜಿ ಧರ್ಮನು ಸ್ಥಾಪನೆ ಮಲ್ಪೇರು ಇತ್ತೆ ನಿಕ್ಲೆನು ಶೂದ್ರ ಧರ್ಮದ ಬುಟ್ಪದು ಎಡ್ಡೆ ಕುಲೋಟು ಲೆತೊಂದು ಪೋಪೇರು ಅವು ನೀಚ ಪತಿತ ಕುಲವಾದುಂಡು ಇತ್ತೆ ಪಾವನಾದ ಮಲ್ಪೆರ ನಿಕ್ಲು ಬ್ರಾಹ್ಮಣರು ನಿಮಿತ್ತಾದುಲ್ಲರು ಇಂದಕ್ಕೆ ರುದ್ರಜ್ಞಾನ ಯಜ್ಞ ಪಂದ ಲೆಪ್ಪೊಡಾಪುಂಡು ರುದ್ರ ಶಿವ ಬಾಬಾ ಯಜ್ಞನು ರಚನೆ ಮಲ್ತದೇರು ಈ ಬೇಹದ್ದದ ಯಜ್ಞಡು ಇಡೀ ಪರತು ಪ್ರಪಂಚ ಆಹುತಿಯಾರುಂಡು 5 ಬಕ್ಕ ಹೊಸ ಪ್ರಪಂಚ ಸ್ಥಾಪನೆ ಆಪುಂಡು ಪರತ್ ಪ್ರಪಂಚ ಸಮಾಪ್ತಿಯಾರ ಅವಡಾಪುಂಡು ನಿಕುಲು ಹೊಸ ಪ್ರಪಂಚಗಾದ ಈ ಜ್ಞಾನವಂತೆ ತೊಂದರೆ ಈ ಪರತ್ ಪ್ರಪಂಚಡು ದೇವತೆಲ್ಲ ನೆರಲ್ಲ ಬುರುಜಿ ನಿಕುಲು ಜೋಕುಲಿಗೆ ತೆರಿದು ಕಲ್ಪದ ಸುರುಕು ಏರು ಬೈದಿರೋ ಅಕುಲೆ ಬತ್ತದ ಈ ಜ್ಞಾನವನ್ನು ದೆತೊನುವೆರು ನಂಬುವವರು ಪುರುಷಾರ್ಥದ ಅನುಸಾರ ವಿದ್ಯೆಯನ್ನು ಓದುವೆರು ಮನುಷ್ಯರು ಮುಲ್ಪನೆ ಶಾಂತಿ ನಿಷ್ಠ ಮಲ್ಪೆರು ಆತ್ಮ ಅಂತ ಮೂಲತಃ ಶಾಂತಿಧಾಮ ನಿವಾಸಿಯಾದುಂಡು ಐರ್ದವರ ಮುಲ್ಪ ಸಂಪೂರ್ಣ ಶಾಂತಿ ಉಪ್ಪರಿಂಚೆ ಸಾಧ್ಯ ಈ ಸಮಯಡು ಇಲ್ಲಿ ಇಲ್ಲಲ್ಲ ಅಶಾಂತಿ ಉಂಡು ರಾವಣ ರಾಜ್ಯತೆ ಸತ್ಯಗೊಟ್ಟು ಸಂಪೂರ್ಣ ಶಾಂತಿ ಉಪ್ಪುಂಡು ಒಂಜಿ ಧರ್ಮ ಒಂಜಿ ಭಾಷೆ ಉಪ್ಪುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಪರತು ಪ್ರಪಂಚರ್ದು ಬೇಹದ್ದದ ವೈರಾಗ್ಯಾಲೆ ತಮ್ಮ ದೇಹನು ಮರೆತದು ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪೊಡಾಪುಂಡು ನಿಶ್ಚಯ ಬುದ್ಧಿಯಾದ ನೆನಪುದ ಯಾತ್ರೆಡು ಪೊಡಾಪುಂಡು. ರಡ್ಡು ಹಂಸೋ ಸೋಹಂನ ಮಂತ್ರನು ಯಥಾರ್ಥವಾದ ತೆರಿಯೊಂದು ಈ ಬ್ರಾಹ್ಮಣರದ್ದು ದೇವತೆಯಾಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ವರದಾನ ಅಂತರ್ಮುಖತೆದ ಅಭ್ಯಾಸದ ಮೂಲಕ ಅಲೌಕಿಕ ಭಾಷೆಯನ್ನು ತೆರೆಯುವನಂಚಿನ ಸದಾ ಸಫಲತಾ ಸಂಪನ್ನ ಭವ. ಏತೆ ಏತು ನಿಕುಲು ಜೋಕ್ಲು ಅಂತರ್ಮುಖಿ ಸ್ವೀಟ್ ಸೈಲೆನ್ಸ್ ಸ್ವರೂಪಡು ಸ್ಥಿತ ಒಂದು ಪೋಪೆರು ಆತು ಕಣ್ಣುದ ಭಾಷೆ ಭಾವನೆದ ಭಾಷೆ ಬೊಕ್ಕ ಸಂಕಲ್ಪದ ಭಾಷೆಯನ್ನು ಸಹಜವಾದ ತೆರೆಯೊಂದು ಪೋಪೆರು. ಈ ಮೂಜಿ ಪ್ರಕಾರದ ಭಾಷೆ ಆತ್ಮೀಯ ಯೋಗಿ ಜೀವನದ ಭಾಷೆಯಾದೊಂದು ಈ ಅಲೌಕಿಕ ಭಾಷೆಯು ಮಸ್ತು ಶಕ್ತಿಶಾಲಿಯಾದೊಂದು ಸಮಯ ಪ್ರಮಾಣ ಈ ಮೂಜಿ ಭಾಷೆದ ಮೂಲಕನೇ ಸಹಜ ಸಫಲತೆ ಪ್ರಾಪ್ತಿಯಾಪುಂಡು. ಆಯ್ನೆದವರ ಇತ್ತೆ ಆತ್ಮೀಯ ಭಾಷೆದ ಅಭ್ಯಾಸಿಯಲೆ. ಸ್ಲೋಗನ್ ನಿಕ್ಲು ಈತ್ ಹಗುರಾದ ಬುಡ್ಲೆ ಒಯ್ದು ಬಾಬಾ ನಿಕ್ಲೆನ್ ತಮ್ಮ ಕಣ್ಣುದ ರೆಪ್ಪೆದ ಮಿತ್ತು ಕುಲ್ಲ ಒಂದು ಜೊತೆಟ್ಟು ಲೆತ್ತೊಂದು ಪೋಡು. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ವರ್ತಮಾನ ಸಮಯ ವಿಶ್ವ ಕಲ್ಯಾಣ ಮಲ್ಪುನ ಸಹಜ ಸಾಧನ ತಮ್ಮ ಶ್ರೇಷ್ಠ ಸಂಕಲ್ಪದ ಏಕಾಗ್ರತೆಯಾದ ನಿಂದೆಡ್ದೆ ಸರ್ವ ಆತ್ಮದ ತಿರುಗುನಂಚಿನ ಬುದ್ಧಿನ ಏಕಾಗ್ರ ಮಲ್ಪುಲಿ. ವಿಶ್ವದ ಸರ್ವ ಆತ್ಮಲು ವಿಶೇಷವಾದ ಇಂದೇನೆ ಇಷ್ಟ ಮಲ್ಪೆರು ತಿರುಗುನ ಬುದ್ಧಿ ಏಕಾಗ್ರವಾಡ ಅಂಚನೆ ಮನಸ್ಸು ಚಂಚಲ ತೀರ್ದು ಏಕಾಗ್ರವಾಡ ಇಂದಕ್ಕಾದು ಏಕಾಗ್ರತೆ ಪಂಡ ಸದಾ ಓರಿ ಬಾಬಾ ಬೇತೆ ಏರ್ಲೆ ಇಜ್ಜಿ ಸ್ಮೃತಿ ಇರ್ದು ಏಕರಸ ಸ್ಥಿತಿಟ್ಟು ಸ್ಥಿತಾಪನ ವಿಶೇಷ ಅಭ್ಯಾಸ ಮಲ್ಪುಲೆ. ಓಂ ಶಾಂತಿ.